ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಇನಿ ಎಂಕಲ್ ಸಾಂಬಾರು ಮಾಡ್ತಂದಿಲ್ಲ ಅವೇಕೋಸ್ಕರ ತರಕಾರಿ ಪೂರ ಬೋಡಾಪು ಐಕ್ ಮಾರ್ಕೆಟ್ಗೆ ಹೋಗುದಿಲ್ಲ. ಮಾರ್ಕೆಟ್ ಹೋಗಿಲ್ಲ ಪಂಡ ಮುಲ್ಪ ಅಂಗಡಿ ತಿಕ್ಕೊಂಡು ಅಂಡ ಅಲ್ಪ 10 ರೂಪಾಯಿ ಪೂರ ಕಮ್ಮಿ ತಿಕ್ಕೊಂಡು ತರಕಾರಿ ಅಂಚೈತೆ ಮಾರ್ಕೆಟ್ಗೆ ಹೋದು ಎಂಕಲ್ ಫಸ್ಟ್ ತರಕಾರಿ ಕಂತದು ಬೊಕ್ಕ ಸಾಂಬಾರು ಮನ್ಪುವ ಸಾಂಬಾರು ಎಂಚ ಮಂತಂದು ಬೊಕ್ಕ ತುಜಿಪ್ಪವ ಇತ್ತೆ ಪೇಂಟೆಗೆ ಹೋಗಿಲ್ಲ ಸ್ಟೇಟ್ ಬ್ಯಾಂಕ್ಗೆ ಅಂಚ ಬಲೆ ತೂಕ ತೋಪಾರ ಆಂಡ ಸ್ಟೇಟ್ ಬ್ಯಾಂಕ್ ಅಲ್ಪ ತುಜಿಪ್ಪವ ಮಸ್ತ್ ರಶ್ ಕೂಡ ಇತ್ತಂಡ ಆಪುಜಿ ವಿಡಿಯೋ ಮನ್ಪಾರೆ ತೂಕ ಬೈ ಅಂಚನೆ ಇಂಕ್ಲ ವಿಡಿಯೋ ತೂಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಮೈನ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ನಮ್ಮೈತೆ ಮೆಲಗ್ರಿಸ್ ಬೈದ ಶೋಕ್ಷೋತ್ರ ತೆಗಿಕೊಂಡು ಮೆಲಗ್ರಿಸ್ ನಮ್ಮ ಬಸ್ ಜಕ್ಷನ್ ಅಲ್ಪನೆ ರೋಡ್ ಸೈಡ್ ಹೂವಲ್ಲಿ ಮಸ್ತ್ ಕಮ್ಮಿ ಇದುಂಡು ಮೆಲಗ್ರಿಸ್ ಹಾಕೊಳ್ಳ ಒಂದು ಫುಲ್ಲು 250 ದನೆ ಟಾಪ್ಸು ಶೋಕುದುಂಡು ಟಾಪ್ಸು ಇದೆಲ್ಲ ಸೇಮ್ ರೇಟಾ? ಒಂದಿಲ್ಲ ತರಕಾರಿಗೆ ಎಡತೊಂದು ಜನತಾ ಬಜಾರ್ದವಳಿ ಒಂದು ಪೂರ ಕಾಯಿ ಮುಂಚಿ ಪೂರ 10 ರೂಪಾಯಿದ ಶುಂಠಿ ಪೂರ ಮುಪ್ಪರ್ದಡೆ ಮುಟ್ಟ ಬತ್ತನ ಫುಲ್ಲು 10 ರೂಪಾಯಿದಾನೆ ತಿಕ್ಕುನಿ ಒಂದು ವಾರಾಗ 100 ರೂಪಾಯಿ ತಕೊಂಡ ಹೇಸಲೇ ಆಗ ಪಡ್ದುಕೊಂಡ ಅಂಚೆಗೆ ಬೈದೇನೆ ತೂಕ ಇದೆಲ್ಲ 10 ರೂಪಾಯಿ ಅಲ್ಲ? ಇದೆಲ್ಲ ಬಾಕ್ಸಲ್ಲಿ ಇರೋದಲ್ಲ 10 ರೂಪಾಯಿ ಅಲ್ಲ? ಬಟಾಟೆ ಫ್ರೈಡ್ ರೈಸಿಗೆ ನೂಡಲ್ಸಿಗೆ ಪಲಾವಿಗೆ ಹಾಗೆ ಇದು 10 ರೂಪಾಯಿ. ಮುಲ್ಪೈತೆ ಪೂರ ಇತ್ತೈತಿ ಅಂತ ಪೂರ ನಮ್ಮ 10 ರೂಪಾಯಿದಾನೆ ಏತ್ಲಕ್ಕೂ ನೋಡಿ ಸಾಮಾನ್ಯ ತರಕಾರಿ. ಕ್ಯಾಬೇಜ್ ಅದು 20 ರೂಪಾಯಿ, ಇದು 10 ರೂಪಾಯಿ. ಯಾವ್ದು 10 ರೂಪಾಯಿದೆ ಕೊಡಿ, ಒಳ್ಳೆಯದು ಕೊಡಿ. ಒಳ್ಳೆ ಕ್ಯಾಬೇಜ್ ಅಮ್ಮ ಅಂತ ನೋಡಿದ್ವಿ. ಆತ ಬಗ್ಗೆ ಸಾಮಾನು ತೊಂಡ ಕಾಯಿ ಖಾಲಿ 30 ರೂಪಾಯಿ. ನಮ್ಮ ಅಂಗಡಿ ತೊಂಡ ಜಾಸ್ತಿ ಹಾಕೊಂಡು ನಮ್ಮ ಮಾರ್ಕೆಟ್ ಪೂರ ಪೋದು ಬತ್ತ ಜಾಸ್ತಿ ವೀಡಿಯೋ ದೆಪ್ಪೆರಾಯ್ಜಿ ಪಂಡ ಫುಲ್ ಕೈಟ್ ತರಕಾರಿ ಪೂರ ಇತ್ತಂದು ಅಂಚೆ ದೆಪ್ಪೆರಾಯ್ಜಿ ಇತ್ತೆ ನಮ್ಮ ಸಾಂಬಾರು ಮನ್ಪುಗ ಬಟರ್ ನಾಕ್ಲಿನ ಸ್ಟೈಲ್ ಒಂಜಿ ಐಕ್ ನಮ್ಮ ಒಂದು ತೊಗರ್ಸೆಲೆ ತೊಂದ ಒಂಚೂರು ಬೊಕ್ಕ ಬೀನ್ಸ್ ತೊಂದ ಬಟಾಟೆ ಒಂಜಿ ಮೂಜಿ ಕಾಯಿ ಮುಂಚಿ ಒಂಜಿ 2 ಮೂಜಿ ನುರ್ಗೆ ತೊಂದ ಬೊಕ್ಕ ಒಂಜಿ 2 ಮಲ್ಲೆತ್ತನ ಒಂಜಿ ಯಾವ ಬದನೆ ತೊಂದ ಬೊಕ್ಕ ಒಂಜಿ ಎಲ್ಲಿ ಒಂತನ ಶುಂಠಿ ಐಕ್ ನಮ್ಮ ಒಂಜಿ ನೀರುಳ್ಳಿ ಮುರ್ದು ಇಂಚನೆ ಮಲ್ಲ ಮೂರೋಡು ಬೊಕ್ಕ ಒಂಜಿ 2 ಟೊಮೆಟೊ ತೊಂದ ಬೊಕ್ಕ ನೆಸಲ್ ತಪ್ಪು ಐಕ್ ಒಂಜಿ 2 ಪೆರದೆನದಾತು ತಾರಾಯಿ ತೊಂದ 4 ಮುಂಚಿ ತೊಂದ ಬೊಕ್ಕ ಐಕ್ ಸಾಮಾನು ಬೋಡೇನಿ ಕಡಲೆ ಸಲೆ ಒಂಜಿ 2 ಸ್ಪೂನ್ ದಾತು ಹುರ್ದು ತೊಂದ ಬೆಲ್ಲ ಬೊಕ್ಕ ಜೀರಿಗೆ ತೊಂದ ಒಂಜಿ ಸ್ಪೂನು ದಾತು ಕೊತ್ತಂಬರಿ ತೊಂದ ಬೊಕ್ಕ ಒಂಜಿ 1/4 ಸ್ಪೂನ್ ನೆಜ್ಜಿ ನಮ್ಮ ಮೆತ್ತೆ ಬೊಕ್ಕ ಒಂದುಲ 1/4 ಸ್ಪೂನ್ ನೆಜ್ಜಿ ದಾಸೇಮಿ ಬೊಕ್ಕ ಒಂಚೂರು ಒಂಜಿ ಅರ್ಧ ಚಮಚದಾತು ಬೊಲಂತೆ ತೊಂದ ನೇನು ಫುಲ್ಲು ಪಾರ್ದಿತ್ತೆ ಫ್ರೈ ಮನ್ಪುಗೈತೆ ಅಂದೇನು ನಮ್ಮ ಇತ್ತೆ ಫಸ್ಟ್ ನಮ್ಮ ತೊಗರಿಬೇಳೆನ ಬೇಯರದೀಕ ಪಂಡ ತೊಗರಿಬೇಳೆ ಮಸ್ತ್ ಬೇಯ್ದು ಪಾಯಸದಲ್ಲ ಕಾವಡು ಫಸ್ಟಿಗೆ ತೊಗರಿಬೇಳೆ 2-3 ವಿಸಿಲ್ ಬೇಯರದೀಕ ಸೋಪು ಬೇಯ್ದನು ತೊಗರಿಸಲೆ ಸೋಪು ಬೇಯ್ದು ಅದಕ್ಕಿತ್ತ ನಮ್ಮ ತರಕಾರಿ ಈತನೇನು ಪೂರ ಪಾಡ್ಗ
ಉಪ್ಪು ಪಾಡ್ದು ಖಾಲಿ ಒಂದೇ ಸಿಟಿ ತರಕಾರಿ ಬೇಯರೆ ಮಸ್ತ್ ಕೊಡ್ತಿಜ್ಜಿ ಒಂಜಿ ಸಿಟಿ ಯಾವನು ಒಂಜಿ 2-3 ಚಮಚದಾತು ಉಪ್ಪು ಪಾಡುವೆ ಒಂಜಿ ಸಿಟಿ ಬೇಯರದೀಗ ನಮ್ಮ ಫ್ರೈ ಮನ್ಪುಗೈನೆ ಒಂಚೂರು ಚೂರು ಎಣ್ಣೆ ಪಾಡ್ದು ಪಾಡೆ ಸಿಗ್ತಾರೆ ಮುಕ್ಕ ಉದ್ದು ಪಾಡಿ ಉಳ್ಳುಳ್ಳಿ ಫ್ರೈ ಮಾಡ್ತುವ ಮುಕ್ಕ ಬೊಲಂತೆ ಫುಲ್ಲು ಕಷ್ಟ ಒಂಚೂರು ಫುಲ್ ಫ್ರೈ ಆವಾಡು ಕೈಗೆ ಕೊತ್ತಂಬರಿ ಲೈಟ್ ಒಂಚೂರು ಬೆಚ್ಚ ಮಂತುವ ಹೊತ್ತು ದೀಸಿ ಆಲ್ರೆಡಿ ಚೂರೈತೆ ಫ್ರೈ ಮಂತಂದು ಚೂರು ಎಣ್ಣೆದು ಪೂರ ಕೊತ್ತಂಬರಿ ಜೀರದಲ್ಲಿ ದಾಸೆಮಿ ಚೂರು ಮೆತ್ತೆ ಕತ್ತಜ್ಪಾಯನ ಎಣ್ಣೆ ಕಾರಂದಿಲ್ಲ ಅದು ಫುಲ್ಲು ಫ್ರೈ ಮಾಡ್ತದ ಮಿಕ್ಸಿಡ್ ಮಾಡುವ ಚೂರು ಚೌಲೆ ಹಾಕ ಮಾಡಲೆ ಮಿಕ್ಸಿಡ್ ಮಿಕ್ಸಿಗೆ ಪಾಡ್ದು ನಾನು ಸಣ್ಣ ಮಂತುವ ಮತ್ತು ಫುಲ್ಲು ಸೋಕು ತರಕಾರಿ ಬೇಯ್ದಂಡು ಬೇಕು ನಮ್ಮ ಯಾಕಡೆ ಮಸಾಲ ಕಡೆದಿತ್ತೇನೆ ಪಾಡ್ಗ ಮಸ್ತ್ ಸಣ್ಣ ಎರವಲ್ಲಿ ಒಂಚೂರು ಸಣ್ಣ ಮಂತದನಿ ಪಾಡ್ಗ ಸೋಕ್ ಹಾಕೊಂಡೊಂದು ಒಣಸು ನೀರು ಒಂದು ಪುಲಿತ ನೀರಿನ ಮೈಪುಗ ಫುಲ್ ಪುರ್ಚಿದೀತ ಅದಕ್ಕೆ ಒಂಜಿ ತುಂಡು ಬೆಲ್ಲ ಪಾಡುವೆ ಬೆಲ್ಲ ನಿಕ್ಲೆಗ್ ಮಸ್ತ್ ಚೀಟ ಬೋರ್ಡ್ ನಿತ್ರ ಒಂಚು ಜಾಸ್ತಿ ಪಾಡೋಲಿ ನಾನೊಂದು ಅಂದಾಜು ಪಾಡ್ನಿ ಪಾಡ್ಗ ಸಾಂಬಾರ್ದು ಒಗ್ಗರಣೆದು ಫಸ್ಟ್ ಮಸಾಲೆ ತಪ್ಪು ಪಾಡ್ದ ಮಸಾಲೆ ತಪ್ಪು ಪಾಡ್ಯ ಮತ್ತು ದಾಸೆನಿ ಪಾಡಮೇಲೆ ನಮ್ಮ ಉದ್ದ ಮುಂಚಿ ನೆಕ್ ಮೈನ್ ಒಗ್ಗರಣೆ ಬೋಡ ನಿಂದು ಉದ್ದ ಮುಂಚಿ ಪಾಡಮೇಲೆ ದಿತ್ತೆ ಒಂದು ಆತಂದು ನೆಕ್ ಒಗ್ಗರಣೆ ಪಾಡ್ಗ ನೀರನ್ನೇ ಮಸ್ತ್ ಸೋಕೊಂಡು ಒಂಥರ ಅಂದೇನ ಪರಿಮಳನೇ ಬೇತೆ ದೇವಸ್ಥಾನ ಪೂರ ಸಾರು ಮನ್ಪಿರವು ಪರಿಮಳನೇ ನಾವೈನಿ ವೈಟ್ ರೈಸ್ ಮಂತ ಯಾನು ಸಾರ್ಗಿಲ್ಲಿ ವೈಟ್ ರೈಸ್ ಮಂದಿನಿ ಅದಕ್ಕೆ ವೈಟ್ ರೈಸ್ ಮಸ್ತ್ ಎಡ್ಡೆ ಹಾಕೋನು ಸಾಂಬಾರು ಮಸ್ತ್ ಟೇಸ್ಟ್ ಆದಿಪ್ಪುನು